ನಮಸ್ಕಾರ ಫ್ರೆಂಡ್ಸ್ ಏಪಲ ಕುಷ್ಟು ಪ್ಲೇ ಏಪಲ ತೇಳ್ತೊಂದು ಪ್ಲೇ ಎನ್ನ ಪುತ್ರ ಅಶ್ವತ್ಥಜಿ ಪಂಡದು ಅಂಚನೆ ನಮಿನಿ ಕಾಸರಗೋಡುಗು ಪೋದು ಮೆಗ್ಗೆನ ಕರಚಿಡು ಮೂವಿ ತೀರ ಪೋಯಿ ವಾ ಮೂವಿ ಪಂಡ ಮಲಯಾಳದ ಫೇಮಸ್ అయిన ಮೂವಿ ಲೋಕ ಚಾಪ್ಟರ್ 1 ಚಂದ್ರ ಮೂವಿ ತೀರ ಪೋಯಿ ಅಂಚನೆ ಇಂಟ್ರೋ ದೆಪ್ಪನ ಚೂರು ಲೇಟ್ ಆಂಡ್ ಇತ್ತೆ ಮೂವಿ ತೂದು ಬರ್ಕ ಫ್ರೆಂಡ್ಸ್ ಎಡ್ಡಪ್ಪದ ಎಡ್ಡಪ್ಪದ ಸತ್ಯ ಅಂಚನೆ ಉಳವಣ್ಣೆ ಉಳ್ತು ಏ ನಡ ಒಂಚೂರು ಪಳ್ಳೆ ಕಂದು ಅದು ಸರಿಯಾಪುಂಡು ಮಾರ ಟಿಕೆಟ್ 190 ಓ ಬುಕ್ಕ ಪಾತೆರೊಳಿ ಮಾರ ಮೂವಿ ತೋಪನ ಮೂವಿದ ನೆಟ್ಟು ಜಾಲಿ ಇಡು ಇದಾಯ್ತಾ ಹೌದಾ ಏಯ್ ಓ ಎದೆ ಆಪುಂಡು ಯಾರಣ್ಣ ಅಪ್ಪಜಿ ಇನ್ನ ಐತ ಮುಗಿನ ದಾನಿ ಮೂವಿ ಅದ ಬಲಿಪುಣ ಅಂಚನೆ ಎಡ್ಡೆ ರೀತಿ ಬರ್ಸ ಬರೋದು ನಿತ್ಯ ಬತ್ತಿನ ಆಸೆ ಟಿಕೆಟ್ ಕೂಡ ದೆತ್ತಾಂಡು ಆ ಮೂವಿ ಪನ್ನಂಡ ಲೋಕೋ ಚಾಪ್ಟರ್ 1 ಚಂದ್ರ ಮೂವಿ ಒಂಜ ಕಾಲಿಗೆ ಶೋ ಪೂರ ಖರ್ಚು ಮೆಗ್ಗಿನ ಖರ್ಚು ಅಂಚನೆ ಶಿವಕಾರ್ತಿಕನ ಮೂವಿ ಉಂಡು ಮದ್ರಾಸಿ ಪಂಡದು ಅಂಚನೆ ಐಕತ್ತಿದ್ದ ಲೋಕ ಮೂವಿ ಓಪನೆ ಪೂರ ಖರ್ಚು ಇಂಬಿಯಾಗೆ ಪೂರ ಉಳ್ಳೆ ಮುನುಂತೊಂದು ಉಳ್ಳೆ ಪೂರ ಅಂಬ್ಯಾನು ಇನಿ ಪರ್ಸ್ ಖಾಲಿ ಬಂತದೇ ಬಿಡುಪುಣೆ ಎಕ್ಸ್ಪ್ರೆಷನ್ ಉಳ್ಳಾಗೆ ಏಯ್ ಮೂವಿ ನಮ್ಮ ಮೊಬೈಲ್ ಬರಜ್ಜ ಅಜಂತ ಬುಧರ್ ಎಂಚ ಹೋತಂಡ ಫೈರ್ ಡಕ್ಟ್ ಬುಧರ್ ಅಂದ ಅಲ್ಲಿ ಬರೀತೇನೆ ಅಂದು ಫೈರ್ ಡಕ್ಟ್ ಬುಧರ್ ಅಲ್ಲ ಇಂಬಿಯರ್ನ ಫೋಟೋ ಉಂಟು ಬಲಂಚಲ ನಾವು ವಿಜಯ್ ಬಲು ತಿರುತ್ತು ಸರ್ಕಾರದ ಏರು ಅಂದ ಹೋಯ್ ಭಯಂಕರ ಅದು ಗೊತ್ತೈತಿ ಕನ್ನಡದಾಗಲೂ ಯಶ್ ಮಾತ್ರ ಉಳ್ಳ ಹೇಳ್ದ ಒಂದು ಯಶ್ ರಿಷಬ್ ಶೆಟ್ಟಿ ಮಾತ್ರ ಉಳ್ಳ ಒಂದು ಏರು ನಾನು ಅರ್ಧ ಗಂಟೆ ಉಂಟು ಶೋ ಸೂರಾಯರ ಒಂಜೆ ಕಾಲಿಗೆ ಶೋ ಅಂಚನೆ ನಮ್ಮ ಸ್ಕ್ರೀನ್ ಹೋಗ್ಬಂಡ ಸ್ಕ್ರೀನ್ 4 ನಾರ್ಮಲ್ ಟಿಕೆಟ್ ಇರ್ತೇನೆ ನಾರ್ಮಲ್ ಯಾವ ಬಂಡ ಎಡ್ಡಪ್ಪತಾ ಪಕ್ಕ ಈ ಸೂಪರ್ ಮ್ಯಾನ್ ಮೂವಿ ಉಪಯೋಗ ಹಾಂ ಎಂಚೈತಿ ಗಟ್ಟಿ ಬಣ ಸತ್ಯ ಪಕ್ಕಡ ಫಸ್ಟ್ ಹಾಫ್ ಸೂಪರ್ ಸೆಕೆಂಡ್ ಹಾಫ್ ಸೂಪರ್ ಹಾಯ್ ಫ್ರೆಂಡ್ಸ್ ಅಂಚನೆ ಲೋಕ ಮೂವಿ ತೂದಾಂಡು ಒಂಜೆ ಕಾಲದ ಶೋಗೆ ಹೋಯಿನೆ ಮುಗಿನ 8 ಗಂಟೆ ನಂಡ 3:45 4 ಗಂಟೆ ಆತಂಡು ಐಡ್ದು ಕೊಂಚ ಬಿರಿಯಾನಿ ಪೂರ ತಿಂದು ಸೀದಾ ಇಲ್ಲಡೆ ಎತ್ತದೈತೆ 5 ಗಂಟೆ ನಂಡ ಕರೆಕ್ಟ್ ಆಜೆ ಇರುವ ಒಂದು ಬರ್ತದೆ ಅಂಚನೆ ಲೋಕ ಮೂವಿ ಎಂಚೈತಿನಿ ಬ್ರೋ ಪೂರ ನಿನ್ನವೇ ಖರ್ಚು ಆಯ್ತಾ ಲೋಕ ಮೂವಿ ಎಂಚೈತಿನ ಮನ ನೋಡು ಸೂಪರ್ ಹೆಂಗ್ ಕಾಣಿರೋ ತುಜ ಮೂವಿಗೆ ಒಪ್ಪನೆ ಓಡಿಸಿ ವಾಡುಂಟೆ ಬೋದು ಸೂಪರ್ ಒಂಡ ಪೂಜ ದೊಡ್ಡ ಪೋಸ್ಟರ್ ಹೋದು ಎಂಚೈತಿನ ಮನ ಅದು ಇಂಚಂಪಿರಲ್ಲ ಪಣ್ಣ ಸರಿ ಬಾತೇರ ಎಂಕೆಂಚಿತ್ತಿನ ಮಣ್ಣುಂಡ ಸೂಪರ್ ಯಾನು ಚೂರು ಲೇಟ್ ಆಂಡು ಮೂವಿ ತೀಯಾರ ಪೋಯಿನೆ ಮುರನೇ ಪೋಪುಣೆ ಮುರನೆ ಒಂಜಿ ತುಳು ಮೂವಿಗೆ ಪೋಯೆ ಅಂಚನೆ ಅಂಚನೆರಲ್ಲಿ ಸೂಪರ್ ಆಯ್ತಂಡ ಅಯ್ನ ಒಂಜಿ ಗ್ರಾಫಿಕ್ಸ್ ಆಡು ಗೊತ್ತೇ ಆಪುಜಿ ಫೀಲ್ ಆಪುಜಿ ಕೆಲವು ಕ್ಯಾಮಿಯೋ ಪೂರ ಉಂಡು ಕ್ಯಾಮಿಯೋ ಪೂರ ಎಂಚುಂಡು ಗೊತ್ತಂಡ ಗೋಲ್ಡ್ ಇಜ್ಜ ಅಂಚನೆ ಉಂಡು ಅಂಚನೆ ಯಕ್ಷಿ ಮೂವಿಜಿ ಯಾರ ಯಕ್ಷಿ ಮೂವಿಜ ಯಕ್ಷಿ ಬಂಡ ಕುಲೆ ಕುಲೆನು ಸೂಪರ್ ಹೀರೋ ಮನ್ಸನೆ ಅತ್ತು ಪೊರ್ಲ ಅದ್ರ ಇಷ್ಟ ಆದಂಡು ಅಯ್ನತ್ತು ಬೇಕ ಪೋಲೆ ಬೆಂಕಿ ಅದ್ರ ಒಂಜಿ ಪೊಣ್ಣು ಬಾಳೆ ದಾಯ್ತ ಪೆಟ್ಟು ಗೊತ್ತುನ ಪೆಟ್ಟು ಸೀನಿಜ್ಜ ಒಂದು ರಿಯಲ್ ಫೀಲ್ ಆಗ್ಬಿಡು ರಿಯಲ್ ಪೋಡು ಅಯ್ಯನು ಥಿಯೇರನೆ 130 ರೂಪಾಯಿ ಎಂಕಲ್ ನಾರ್ಮಲ್ ಥಿಯೇಟರ್ ತೂಯಿನೆ ಅಂಡ ಅಲ್ಪೊಂಜಿ ಮಲ್ಲ ಎಫೆಕ್ಟ್ ಇಜ್ಜಂಡು ಮಿತ್ತ ಸೀಟ್ ಫುಲ್ ಆತಂಡ ಏನ ಇನ್ನು ಸಂಡೆ ಆಯ್ತಾ ಇನ್ನು ಓಣಂ ರಜೆ ಲಾಸ್ಟ್ ಅಂಚನೆ ಫುಲ್ ಆತಂಡು ಎಂಚೈತೆ ನಿಕ್ಕೆಂಚೈತೆ ನಾನು ಮೂಳೆ ಬಲಿಪ್ಪೊಡ್ಚಿ ಮೂಳೆ ಬೇಡ ಅಂತೂ ಏನಾಡು ನೋಡು ಕರೆಕ್ಟ್ ಹಾಂ ಎಂಚೈತಂಡು ಪಣ್ಣ ಬೇ ಸೂಪರ್ ಇತ್ತು ಎಂಕೋನೇ ಗೊತ್ತುಜ್ಜ ಈಗ ಮೂವಿ ಓಪನ್ ಐತಿ ಈಗ ಇವನ್ ಹಿಂದೂ ಪೂಜಾ ವಾ ಓನ್ಪುಡದ ಅವೆಂಚೈತಂಡು ನಿಗೆ
ಲಾಸ್ಟ್ ಕ್ಯಾಮಿಯೋ ಯಾರು ದುಲ್ಕರ್ ಆ ಪೂರ ಗೊತ್ತುಂಡು ನಾನು ಆಯ್ತು ಐತೆ 100 ಕೋಟಿ 150 ಕೋಟಿ ಕಲೆಕ್ಷನ್ ಆಂಡ್ ವಾಯ್ಸ್ ಮಾತ್ರ ಗೂಸ್ ಪಂಪ್ ಸರ್ ಓ ಅವನು ಕ್ಯಾಮಿಯೋ ಡಿಸೈನ್ ಇಟ್ಟ ಅದನದ ಬಾರಿ ಬರಲ್ಲ ಅದ ಪರ್ಪ ಆಯ್ತಾ ಬಿಟ್ಟ ನಮ್ಮ ದಯಾಲು ಅವು ಏನು ಅನ್ಎಕ್ಸ್ಪೆಕ್ಟೆಡಾ ಹೆಂಗೆ ಗೊತ್ತೇಜ ಬುಕ್ಕವೇನು ಮಮ್ಮೂಟಿನ ವಾಯ್ಸ್ ಮಾರ ಕಿಕ್ಕೇ ಇರ್ತೇನೆ ಹೆಂಗೆ ಕಿಕ್ಕೇ ಇರ್ತೇನೆ ಹೆಂಗೆ ಸೂಪರ್ ಆತಂಡೆ ಇಷ್ಟ ಆತಂಡೆ ಫಸ್ಟ್ ಆಫ್ ಚೂರು ಸ್ಲೋ ಆಂಡಲ್ಲ ಆಂಡ ಯೂಶ್ವಲ್ ಟ್ರೀಟ್ಸ್ ಭಯಂಕರ ಆತಂಡೆ ಈಗ ನಮ್ಮ ಸಲೀಮ್ ಕುಮಾರ್ ನಮಗೆ ಚಂದು ಸಲೀಮ್ ಸೂಪರ್ ಅದಂತ ಕಾಮಿಡಿ ಟೈಮಿಂಗ್ ಆಡ ಕಿಕ್ಕೇ ಇರ್ತೇನೆ ಹೆಂಗೆ ಇಷ್ಟ ಆಂಡೆ ಫುಲ್ಲು ಟಿಕೆಟ್ ಫುಲ್ಲು ಪಂಟ 6 ಇತ್ರ ಫುಲ್ ಆಯ್ತಂడి అదా నీకేం చేతండి బాయ్ అను ನಿಕ್ಲಬಹುದು ಯಾಂದಿ ಆಯ್ತಾ ಹಾಸ್ಪಿಟಲ್ ಐ ಫ್ರೆಂಡ್ಸ್ ಟೈಮ್ ಉಪ್ಪುನ ಆಯ್ನಾತ್ ಬೇಕಬಹುದು ತೂಲೆ ಇತ್ತೆ ಫುಲ್ಲು ಜನ ಉಪ್ಪುಂಡು ಕಾಸರಗೋಡು ಪೋಲೆ ಕಾಸರಗೋಡು ಜನ ಮುಳ್ಳೇರಿಗೆ ಪೋಲೆ ಚೂರು ಟಿಕೆಟ್ ಕಮ್ಮಿ ಹಾಕೊಂಡು ನಮ್ಮ ಊರದಾಗ ಪುತ್ತೂರಿಗೆ ಹೋಂಡ ಟಿಕೆಟ್ ಜಾಸ್ತಿ ಹಾಕೊಂಡು ಬಸ್ ತಗ ಖರ್ಚಿನ ಜಾಸ್ತಿ ಕಾರ್ಡ್ ಒಪ್ಪನಕ್ಲೆ ಮುಳ್ಳೇರಿಗೆ ಬೋದು ಕರ್ಮೋತೋಡಿಗೆ ಬೋದು ಬಾರಿ ಪರ್ವದ ಥಿಯೇಟರ್ ತೂಲಿ ಅಂಡ್ ಅಲ್ಪ ಸೀಟ್ದ ಮಲ್ಲ ಅರೇಂಜ್ಮೆಂಟ್ ಸೂಪರ್ ಉಂಟು ಹೋದು ನಿಕ್ಲು ತೂಲೆ ವಾ ಮೂವಿ ಬಂಡ ಲೋಕ ಚಾಪ್ಟರ್ 1 ಚಂದ್ರ ಯಾನು ಪಕ್ಕ ಸೆಕೆಂಡ್ ಪಾರ್ಟಿಗೆ ವೈಟಿಂಗ್ ಅಂದದಿಲ್ಲ ವಿಶ್ವಲ್ ಟ್ರೀಟ್ ಆಡು ಪೂರ ಗಮ್ಮತ್ತುಂಡು ನಿಕ್ಲೆ ಗಮ್ಮತ್ತೊಂಜಿ ಗಮ್ಮತ್ತು ಕೋರಿದಾಗ ಅಜ್ಜು ಪಂಚದ ಇಂದ ನಂಜೆ ನಾವು ಹೋದು ತೂದು ಬನ್ನಿ